ನಮಸ್ತೆ. ನಮಸ್ಕಾರ. ಅಕ್ಕ ದೂರವಾದಿತ್ತಾಗೆ ಕಿರ್ಕೊಂಡು ನೋಡ್ತೀನಿ ಬೆದ್ರ ಮುಟ್ಟ. ಹಾ ಜನಲ್ಲ ಅಕ್ಕ ಗಾಡಿ ತೂದ್ಯಾರಪ್ಪ ಅಂತ ಹಾ ಅಲ್ಲ ತೂದೆ ಅಂತ ಏನ್ರಪ್ಪ ಮಕ್ಕ ಪಿಕ್ಚರ್ ಇದೆ ಹಾ ಸರ್ಕಸ್ ಪಿಕ್ಚರ್ ಸರ್ಕಸ್ ಎಂಕಲ್ ಮುರನ್ ಹೋಗ್ತಾ ಹೌಸ್ ಫುಲ್ ಆದ ಬಿರಾನೆ ಆಯ್ತು ಅಂದ ತೇವೆ ಬಿದಾಡಿ ಪೆಣ್ಣಾಕ್ಲು ಎದ್ರಡುಳ್ಳೇರಿಗೆ ಫೋನ್ ಮಾಡ್ತದೆ ಬಾರಿ ಬಿಜಿ ದೇವರ ಮನಸ್ಸು ಇಜ್ಜಿ ಸೇವಣ್ಣ ದಾಂಡವೆ ಒಂದು ಮೂವಿದ ಬಂದಿತ್ತೇರು ತೂತ ಅಂಜಾಕ್ಲು ಪಾತ್ರೆ ತಿತ್ತೇರು ಪಂಡ ಮಲ್ಲ ಮೂವಿದ ಮಲ್ಲ ಮೂವಿ ನಂಗೆ ಜಸ್ಟ್ ಪಾತ್ರೆ ತಿತ್ತೇರು ಪಾತ್ರೆ ಅವನ್ ತಿಕ್ಕಾಡಪ್ಪ ಮಸ್ತ್ ಇಜ್ಜಿಂದ ಅಂಡ ಕಲ್ಲ ಬದುಕರು ಬಿಡ್ರೆ ಆಗ್ತೈತೆ ನಮ್ಮ ಮುಚ್ಚಪ್ಪ ಮಕತ್ ಅವು ಸೂಟ್ ದುಕ ಕುಜಾಲ್ ಬುಡ್ಡ ಅತ್ತ ದೇ ಕುಡಿ ಇತ್ತು ಬಿಟ್ನೆ ಯಾವ್ದು ನಾನು ನಾನೇ ತೂಡಿ ಎಂದಿನ ಅವು ನೀನ ಐನೇ ಗುರ್ತಾವತ್ತು ಕುಜಾಲ್ಡೆ ಗುರ್ತಾವತ್ತು ನ್ಯಾನ ಐದು ತಂದ ಇತ್ತದ ಪಾರ್ಸೋಕ್ ತೋಜು ಕೊಡ್ನು ಏರ್ನ ನಿನ್ನ ಬಾರ್ಸೋಕ್ ಪೊನ್ನೆ ಮಾರಾಯ ಬಾರ್ಸೋಕ್ ತೋಜು ಇಲ್ಲ ಡ್ರೆಸ್ ಬೇಕು ನಾನು ಅಬ್ಬೋ ಎಣ್ಣೆ ತಕನ್ನು ಬೂರ್ಂದ ಅಂಚ ಮಕ್ಕ ಅವು ನಮ್ಮ ಒಂದು ಪಿಕ್ಚರ್ ಅಪ್ಪಗೋರ ಬೇಗಡೆ ಬರ್ಕೊಂಡು ಬೇಗಡೆ ಪಂಡ ಐಟೊಂಚೂರು ಇಂಕ್ಲಿಗೆ ಆತನ ಫುಲ್ ವರ್ಕ್ ಆತನ ಆಯ್ತಾ ಒಂಚೂರು ಪ್ರೊಡ್ಯೂಸರ್ ಪಂಡ ಐಕೊಂಚೂರು ಡಬ್ಬಿಂಗ್ ಮಾತ ಆವಡತೆ ಈಗೊಂಚೂರು ರೊಕ್ಕ ಮಾತ ಬೋಡತ ಅಂಚ ಇತ್ತ ಬೇಲೆಡ್ ಉಂಡು ಜಾಸ್ತಿ ಹೆಂಗ್ ಮರತ್ತ ರುತ್ತಮ್ ರುತ್ತಮ್ ಎಡ್ಡೆಂಡು ಇರ್ಲ ಎಡ್ಡೆ ಬೈತಾರೆ ಪೊರ್ಲು ಬೈತಾರೆ ಬೇಗಡೆ ರಿಲೀಸ್ ಆಪುಂಡು ಇಲ್ಲ ಶೇರ್ ಮಾಡ್ಕೊಡು ಒಂದು ನಮ್ಮ ಯೂಟ್ಯೂಬ್ ಚಾನಲ್ ತೂಯೆ ಮುರಾನಿ ಒಂಜಿ ಒಂಜಿ ಪಾಪ ಇರ್ಬೋದು ಅಂಚಿನ ನನಾತ್ ಎಡ್ಡೆ ಬೆಲೆ ಮಲ್ಪುಗ ಅವತ್ತಂದೆ ಸಪೋರ್ಟ್ ಕೊಡು ಖಂಡಿತ ಉಂಟು ಖಂಡಿತ ಅವೆಲ್ಲ ಇದೆ ಹೀರದ ವಲ್ಲ ಕಲಾವಿದ ನನ್ನ ನಾಟಕ ಬರ್ತಿತ್ತು ಆಕ್ಟಿವ್ ಆಗಿ ಕಲ್ಪ ಅಂದಿರ್ತಾರೆ ಎಂಕ್ಲೆಗೆ ಬನ್ನಿ ಅಂತ ಅವತ್ತದ ಆಯ್ತು ಯೂಟ್ಯೂಬ್ ಚಾನಲ್ ಪಾರ್ದಿರ್ತಾರೆ ಅದು ಒಂದು ಈ ಪಾತೆರ್ನ ಅದಾಲ ಅಟ್ಲಿಗೆ ಹೆಲ್ಪ್ ಅವರು ಅವು ಎಡ್ಡೆ ವಿಷಯ ದೇವಣ್ಣ ಪಂಡ ಏರುತ್ತೆ ಅವು ಮತ್ತೆ ಸೋಷಿಯಲ್ ಮೀಡಿಯಾ ತಾವು ಶೇರ್ ಮಾತಾ ಒಂದು ಪುನಃ ತೂಪೇರು ತೂಯಿನ ಹಾಕೊಂಡ ರಿಕ್ವೆಸ್ಟ್ ನಮ್ಮ ಏರು ಮಾತ ಎಲ್ಲ ಮನಸ್ಸು ಹಾಕ್ಲಿ ಇತ್ತು ಅಂಡ ಒಂಜಿ ಹಾಕ್ಲಿ ಪಾಪ ಹೆಲ್ಪ್ ಮಾಡ್ಬೋದು ಐಕೊಂತ ಸಾರ್ ಕಮೆಂಟ್ ಎಲ್ಲ ಬರಾಡು ಸಬ್ಸ್ಕ್ರೈಬ್ ಪೂರ ಮಲ್ಪಾಡು ಅಂದ ಬಕ್ಕ ಬಕ್ಕ ಅವಿತ್ತು ಇರು ಚಾನಲ್ ಮಲ್ತಿದ್ದಾರೆ ಏನಾದ್ರು ಪಂಡತೀರಿ ಯಾನವೇನು ತೂಯೆ ಯಾನ್ ತೂಜಿಂದ ನಡೀದೆ ಪಂಡಿರ್ತಿ ನಾನು ತೂದು ಶೇರ್ ಮಾಡ್ತೆ ಬಕ್ಕ ಕಮೆಂಟ್ ಕೆಲವು ಜನ ಪಾಡ್ತೀರಿ ಬಾಬು ನಾನು ದುಂಬಗ್ಲ ನಾನು ಎಡ್ಡೆ ಬೇಲೆ ಮಲ್ಪು ಅಂದ್ರೆ ರಪ್ಪ ಬಣ್ಣಗ ನೆಟ ಪಿಕ್ಚರ್ ಮತ್ತೆ ಬೆದ್ರವೇನತೆ ಇದು ಆಲೋಸ್ ರೋಡ್ ಬರ್ತೀನತ ರಪ್ಪ ಇರ್ನ ಗಾಡಿ ತೂಯ ಮಣ್ಣಗೆ ಎದುರು ಇರು ಏರ್ಗುಲ್ ತಿಂತುನಾಗ ಇರ್ಗುಲ್ ತಿಂತಾರೆ ಅಂಚಿರೇನು ಕೂದು ನಾನು ಅಕ್ಕನ ಜೋಕಲ್ನೊಟ್ಟಿಗೆ ಬರ್ತೀನಿ ನನ್ನ ಮಗ್ಗೆ ಒಂಚೂರು ಬಿದ್ದಾಯ ಹೋಗ್ತೆ ಅಕ್ಕನ ಜೋಕಲ್ನೊಟ್ಟಿಗೆ ಪಿಕ್ಚರ್ ಇಟ್ಟೈತನ ಓ ಪಿಕ್ಚರ್ ಓದೆ ಬ್ಲೌಸ್ ಫುಲ್ ಆತ ಬಿರಾನಿ ಬರ್ತೀನಿ ಬಾರಿ ಎಡ್ಡೆ ಉಂಡು ಅಂಚೆದ ಹೌಸ್ ಫುಲ್ ಆತನ ಹೌಸ್ ಫುಲ್ ಆವಾಡಪ್ಪ ಪಾಪ ಮಂಗ ಹತ್ತಿನ ಹಾಕಲಿ ಕೊಂಚ ಆವಾಡ ಹೂ ಪಿಕ್ಚರ್ಗಲ್ಲ ಒಂಜ ಟೆಲಿಫಿಲಿಮ್ ಮಾಡು ಇಕ್ಕಲ ಅಂದ ಅಂದ ಐಕ್ ಪೂರ ಬಾರಿ ಮಲ್ಲ ಕಲಾವಿದ್ದೆ ದೇವರೇ ಪೂರ ಬರೋಂದು ಎಡ್ಡೆ ಆವಡು ಕೆಲವು ಕಲ್ಪಾದಿಲ್ಲ ಮಾತ ಅವನು ಇಂಜಿನ ಎಂಕುಲ್ ಕಲ್ಪ ಅವನು ಈ ಎಂಕ್ಲೆ ಅವು ನಾಟಕ ಮಾಡ್ತಿರ್ತಾರೆ ಅದು ನಮ್ಮ ಒಂಜಿ ಗೌಜಿನ ನಾಟಕ ಎಡ್ಡೆ ಬೈತಿತ್ತೇನೆ ಕಾರಣ ಅಂತಾರಡು ಅವು ಆಯ್ನ ಎಟ್ಟು ನಾಲ್ ಜನ ಗುರ್ತು ಫಸ್ಟ್ ಮಾಡ್ತಾರೆ ಅಂದ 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 ಬೊಕ್ಕಲ ಪೂರ ಬೊಕ್ಕಡೆ ಟೆಲಿಫಿಲಿಮ್ ಬಾರಿ ಇತ್ತಾತ ಆಯ್ತು ಪೂರ ಬೊಕ್ಕಡೆ ಒಂಜಿ ರೋಲ್ ಅಂದ ಅಂದ ಅಂಚ ಬೊಕ್ಕ ಇತ್ತ ನನ್ನ ಒಂಜಿ ಮೂವಿ ಏತು ಪೂರ ವಿಷಯ ಪಂಡ ಅವು ಎಂಜಿ ನೆಕ್ಸ್ಟ್ ಮೂಯ ಪಂಡೆ ಐಕ್ ಮುರನಿ ಒಂದು ಟ್ಯಾಕ್ಸಿ ಆ್ಯಪ್ ಒಂಜಿ ಬರ್ಕೊಂಡು ಐಕ್ ಓದ್ ಬರ್ತದು ನಡೀತೆ ನೆಕ್ಸ್ಟ್ಗೆ ಲೆಪ್ಪೇರು ತೂಕ ಅಲ್ಲಿ ನಿನ್ನೊಂದು ಲೆಪ್ಪ ಅಂದ ಗುಲ್ಲೇರ ನಿನ್ನೊಂದು ಲೆಪ್ಪ ಮನ್ಪಂದ ಗುಲ್ಲರ ಅಲ್ಲಿ ನಿಜ್ಜು ಇನ್ನೊಂದು ಮಲ್ತೊಂದು ಎಪ್ಪು ಮನ್ಪಂದ ಗುಲ್ಲರ ರೀಲ್ಸ್ ಇತ್ತೆ ಗುರ್ತೆ 4 ಜನ ಗುರ್ತಾದಿನ ಮಂಡಚ್ಚ ಟಿವಿ ಚಾನಲ್ ಪೋತಿನ ಒಂಜಿನ ಮಕ್ಕು ಮಾರ್ಕದಲ್ಲ ಅಡ ನಮಕ್ ಗುರ್ತಾದಿನ ರೀಲ್ಸ್ ನಮ್ಮತ್ತೆ ರೀಲ್ಸ್ ಮಾತ್ರ ರೀಲ್ಸ್ ಎಡ್ಡೆ ಸಪೋರ್ಟ್ ನಮಗೆ ಐಡ್ತೇವೆ ಈ ಚಾನಲ್ ಪೋತಿನ ನಾನು ರೀಲ್ಸ್ ಪ್ರಮಾಣ ಮಾಡಪ್ಪ ಪೂರ ತೂತ ಮತ್ತೆ ಒಂಜಿ ಕೂಡ ಅಂದ್ರೆ ಬೊಕ್ಕ ಇಲ್ಲೊಂಜಿ ಆಪದಾಕಲಿಗೆ ಹೆಲ್ಪ್ ಅಲ್ಪ ಅನ್ನಗ ಮಾತ್ರ ಫೋನ್ಲ ಸಾರು
ಲೈಕ್ ಪೂರ ಬೊಕ್ಕ ಜಿನ್ನ ಬೊಕ್ಕ ಏತ್ ಮರ್ತದ ಪೂರ ಮಲ್ತದ ಇಂದು ತೋಡು ಮರ್ದ ಜೀವ ಕೆಟ್ಟದೆ ಉಳ್ಳೆಲ್ಲ ಉಳ್ಳೇರು ರೀಲ್ಸ್ ಮಲ್ಪುಳಲ್ಲಿ ಉಲ್ಲ ಉಳ್ಳೇರು ನಮ್ಮ ಸುದೀಪ್ ಕೋಟ್ಯಾರ್ ಯೂಟ್ಯೂಬ್ ಚಾನಲ್ ಒಂದು ಯಾವೊಂದು ಉಂಡು ಅರ್ನ ಅಕ್ಕನ ಮಗೆ ಐಕಲಂತ ಫುಲ್ ನಿಕ್ಲು ఆయన ಬತ್ತಿನ ಕೂಡಲ ಫುಲ್ ಸಪೋರ್ಟ್ ಮಾಡ್ಕೊಂಡು ಯೂಟ್ಯೂಬ್ ಸುದೀಪ್ ಕೋಟ್ಯಾನ್ ನಮ್ಮಲ್ಲ ಯಾನ ಮಲ್ಲದಲ್ಲ ಕಲಾವಿದೆ ಎಂಗ್ಲೈತೆ ಒಟ್ಟಿಗೆ ರೀಲ್ಸ್ ಮಲ್ತು ಕಲಾವಿದೆ ಅತ್ತು ಇಲ್ಲೇ ಕಲಾವಿದೆ ಒಟ್ಟಿಗೆ ರೀಲ್ಸ್ ಮಲ್ತು ಒಟ್ಟಿಗೆ ಇತ್ತಿನದು ಅಂಚ ಐಕ್ ಬನ್ನಿ ಎಂಕ್ಲರ್ದು ಮಲ್ಲ ತೀರದ ಎಲ್ಲಿ ಕಲಾವಿದೆ ಎಲ್ಲ ಪ್ರಾಯದ ಇಲ್ಲ ಕಲಾವಿದೆ ಮಲ್ಲ ಅಂಚ ಅಯ್ಯೋ ದೇವರ ಅಂಚ ಯಾನು ಬಿದಾರ್ ನಗರ ಅಪ್ಪ ಪಾತೇರ್ ಕಾಂಡ ಅಂಚ ಅಪ್ಪ ತಿರುಗಿ ಮಸ್ತ್ ಥ್ಯಾಂಕ್ಸ್ ಎಂತ ಪಿಕ್ಚರ್ ಹೋಡು ಅಂದು ಪಿಕ್ಚರ್ಗೆ ಎಂದಿನ ಗೊತ್ತುಂಡ ಎಂಕುಲ್ ಮುರೇನ ಪೋದು ಪಿರಾನೆ ಬೈದ ಅಂಚೆ ಈಲ ನನ್ನ ಪಿರ ಬರ್ಪುನ್ ಬರ್ಚಿ ನಿಕ್ಕು ಟೈಮ್ ತಿಕ್ಕುನೆ ಚೂರು ಐದಿಕ್ಕಳು ಅಂಜಾತಿ ನಿತ್ತೆ ಒಂಜಿ 40 ಮುಜಾಂಡ್ 2 ಗಂಟೆ ಜೋನ್ ಸೀದಾ ಪೋಡು ಕೋಟೆ ಕೋಟೆ ಇನ್ನು ಮಾತಾಡಂತೂ ಓಡಿ ಮಾತಾಡೋದು ಸರ್ಕಸ್ ಈಲನ ತುಯಾರ ನಾನು ತೂತು ಪಿರಾನೆ ಬೈದ್ದೆ ಹೌಸ್ಫುಲ್ ನಾನು ಕೂಡ ನೆಕ್ಸ್ಟ್ 2 ದಿನ ಬಿಡ್ದು ಹೋಗ್ತೆ 2 ದಿನ ಹೋಪರ ಈ ರೇತನಿತ ಗಾಡಿ ಚಾನಲ್ ಗಾಡಿ ಅನ್ನ ಮಗೆ ಇಜ್ಜಿ ಅಂಚೆ ಪಾರ ಇನ್ನಿ ಗೊತ್ತು ಮೂರು ಚಾನಲ್ ಅರದ ನನ್ನ ನೆನಪ ನಗರ ಪಿಟಿ ಫ್ಯಾಮಿಲಿ ಆಗಲಿ ಬರ್ಬಾರದ ಈತ ನೀನು ಅಲ್ಲೇ ತಂದು ಓಡಿ ಬರ್ಬಾನ ಬೊಕ ಗಾಡಿ ಹೋಲ್ದೀಪಿ ನೀವು ಗಾಡಿ ಡಿಕ್ಕಿ ದೀಪರ ಅವತ್ತು ಕಾಮಿಡಿ ಹುಡುಕು ಜರ್ಪಲ್ಲ ಐಟೆ ಬದುಕದಿನ ಅಂದ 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 ಬಾರ್ಸೋಕ ನಿನ್ನ ಕಾಮಿಡಿ ಅಂಚ ಸರಿ ಬರ್ಬಾ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಆಯ್ತು ಒಳ್ಳೆದು ಒಳ್ಳೆದು ಬರ್ಬಾ ಬೈ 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 ಬರ್ಬೇ ಮಸ್ತ್ ಖುಷಿ ಆಂಡ್ ವಿಷಯ ಪನ್ನಗ ಒಂಜಿ ಸಮಾಜಗ್ ಏರ್ ಮಾತ ಪಾಪದ ಕೂಲೇರ್ ಅಕ್ಲೆಗ್ ಒಂಜಿ ಮಸ್ತ್ ಉಪಕಾರ ಮಲ್ಪನ ಒಂಜಿ ಚಾನಲ್ ಮಲ್ದೆರ ನಮ್ಮ ಫ್ಯಾಮಿಲಿ ಯೂಟ್ಯೂಬ್ ಚಾನಲ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಆತಿಜಾರ ಆಯ್ನಾತು ಬೇಗ ಪೋದ ಆಲೆ ಮತ್ತು ಅವತ್ತಂದೆ ಏರಿಗೆ ಹೆಲ್ಪಿಂಗ್ ನೇಚರ್ ಬಂದ ನಮ್ಮ ಒಂಜಿ ಪಾಪದಕ್ಲೆ ಹೆಲ್ಪಿಂಗ್ ನೇಚರ್ ಮಲ್ಪರೆ ಮನಸ್ಸಿತ್ತಿನಕುಲು ಅದಕ್ಕೆ ಆರೊಂಜಿ ಯೂಟ್ಯೂಬ್ ಚಾನಲ್ ಪೋದು ಅಲ್ಪ ಕಮೆಂಟ್ ಪಾಡ್ಲೆ ರೆಸ್ಪಾನ್ಸ್ ಮಲ್ಪೇರು ಯಾನಿಕಲ ಮೋಕೆದ ಮನೀಶ್ ಶೆಟ್ಟಿ ಸಿದ್ದಗಟ್ಟೆ ನಿಕುಲು ಮಾತೆರ್ಲ ಸ್ಟಾರ್ ಸುವರ್ಣ ಕಾಮಿಡಿ ಗ್ಯಾಂಗ್ಸ್ ಮಾತೆರ್ಲ ತೂದಿಪ್ಪಾರು ತೂವಂದಿ ನಕುಲು ನಮ್ಮ ಯೂಟ್ಯೂಬ್ ಚಾನಲ್ ಉಂಡು ಮಾತೆರ್ಲ ತೂದು ಎಂಕ್ಲೆಗ್ಲ ಸಪೋರ್ಟ್ ಮಲ್ಪಲೆ ಅಂಚೆನೆ ಮೇರೊಂದು ಯೂಟ್ಯೂಬ್ ಚಾನಲ್ಗಳ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಗಾಡಿ ಕೊಡ್ತೀರಡ ಗಾಡಿ ಡಿಕ್ಕಿಡಿದಾರ ಟಿಕೆಟ್ ಓಡದಿ ಅದೇ ಕಡೆ ಅಲ್ಲ